ಯಾನ್ ದಾದ ಪನ್ಪಿನಿ ಹುಷಾರಿದ್ದೀಜಿ ಸರ್. ಲಕ್ಕನಾಗ ಒಂತೆ ತಡಾಣ್ ಪಂಡ ಆರ್ದಾನಿಯನ್ನ ನಂಬುವೇರ ಅವತ್ತಂದೆ ಎಂಕ್ಲ ದಾಯಗ ಇನಿ ಕೈಕಾರ್ಪುರ ಕುಂಬಾರೊಂದುಂಡು ಜಿಜಿ ಬೇಲೆ ಅವರು ರಾತ್ರಿ ಎಂದಿಜ್ಜಿ ಪಗೆಲಿಂದಿಜ್ಜಿ ಇಡೀ ದಿನ ಆ ಪುಸ್ತಕವನ್ನು ಪತ್ತೊಂದೊಂಜಿ ಗೀಚುನು. ಯಾನ್ಲ ಈ ಇಲ್ಲದ ಬೇಲೆ ಏತಂದು ಮಲ್ಪುನು. ಮೇರ್ನ ಈ ಅವಸ್ಥೆಗೆ ನದಾನ ಮೇರ್ನ ಬುಡಿದಿ ಜೋಕುಲ್ಲ ಮೇರೇನ್ ಬುಡ್ದು ಪೋಯಿನ್. ಸರ್ ಅವು ಕೈ ತತ್ತದ ತೀರ್ಥ ಬೋರ್ನಿ ಸರ್ ಕೊರ್ಲೆ ಸರ್ ಯಾನ್ ದೀಪೆ ಸರ್ ಅವು ಗಂಪಾಂಡ ಸಮ ಆಪುಂಡು ಸರ್. ಗಂಪಾಂಡ ಸಮ ಆಪುಂಡು ಹೆಂಗ ಗೊತ್ತಾಯ್ಜಂದು ಯಾನೊಂದು ಏತ ಮಲ್ಲ ಮೂರ್ಖ್ಯತ ಎನ್ನ ಮನಸ್ಸುಗಾಯಿನ ಬೇನೆ ಗಂಪಾಂಡ ಸಮಾಪಡ ಅವೊಂಜಿ ಎಲ್ಲಿಯ ಮರತ ತುಂಡು ತುಂಡಾಯಿನೈಟ್ ಇರ್ನ ಮನಸ್ಸಿಗೆ ದಾದ ಬೇನೆ ಅಣ್ಣ ಸರ್. ಖ್ಯಾತ ಲೇಖಕರಾಗಿರುವಂತಹ ರಾಘವ ಅಡಿಗ ಇವರಿಗೆ ಕರ್ನಾಟಕ ಸಾಹಿತ್ಯ ಪ್ರಾಧಿಕಾರ ಹಾಗೂ ಮೈಸೂರು ಸಂಶೋಧನಾ ವಿಶ್ವವಿದ್ಯಾನಿಲಯದ ವತಿಯಿಂದ ಇವರು ಬರೆದಿರುವಂತಹ ಪುಸ್ತಕಕ್ಕೆ ಸಾಹಿತ್ಯ ಶ್ರೀ ಪ್ರಶಸ್ತಿ ನೀಡಿ ಗೌರವಿಸಲಾಗುವುದು. ದಂಪತಿಗಳಿಬ್ಬರು ವೇದಿಕೆಯನ್ನು ಅಲಂಕರಿಸಬೇಕಾಗಿ ಕೇಳಿಕೊಂಡವರಿದ್ದಾರೆ. ನಿಕ್ ಒಂದೊಂದು ಎಲ್ಲಿಯ ಮರದ ತುಂಡು ಆದಪ್ಪು ಆಂಡ ಎನ್ನ ರಿಸರ್ಚ್ದ ಬದುಕಿಗೆ ತಿಕ್ಕ ದಿನ ಮಾನಾದಿಗೆದ ಕಿರೀಟ ಒಂದು ಎನ್ನ ಈ ರಿಸರ್ಚ್ದ ಬದುಕಡು ನೆಕ್ ಬೋಡಾದ ಎನ್ನ ಏತೋ ವರ್ಷಲು ನಾನು ಅಡ ಓದೀತೆ ಎನ್ನ ಈ ಚಾತುರ್ಪದ ಬದುಕಡು ಎನ್ನ ಆಸೆನು ಎನ್ನ ಆಕಾಂಕ್ಷೆನು ಎನ್ನ ಕನಕಲೇನು ಮಾತ ಯಾನು ತ್ಯಾಗ ಮಲ್ದೆ ಎನ್ನಗಲೇನು ಎನ್ನ ಇಲ್ಲದಗಲೇನು ಎನ್ನ ಈ ಚಾತುರ್ಪದ ಹಠಕ್ಕೂ ಬಲಿ ಕೊರಿಯ ಆಕೆಯರಿಗೆ ಏನನ್ನು ಯಾನೇ ಬಲಿ ಕೊರೊಂಡೆ ಇಂಚಿನ ರಿಸರ್ಚ್ದ ಬದುಕು ಹೆಂಗದಲ್ಲ ಪುಸ್ತಕ ಏನು ಇಂಚನೆ ಮಸ್ತ್ ರಿಸರ್ಚ್ ಮಲ್ದೆ ಮಸ್ತ್ ಪುಸ್ತಕಗಳನ್ನ ಬರೆತೆ ಒಂಜಂಜಿ ರಿಸರ್ಚ್ ಮಲ್ಪನಗನ ಎನ್ನ ಬದುಕಿಗೆ ಬೇತೆ ಬೇತೆ ಅನುಭವ ಕೊರೊಂದುಕೊಂಡು ಅಂಡ ಈ ರಿಸರ್ಚ್ ಮಲ್ತದ ಬರೀತಿನ ಪುಸ್ತಕ ಮಾತ್ರ ಎನ್ನ ಬದುಕದ ದೇಕಿನೇ ಬದಲು ಮಲ್ತಂಡು ಇರ್ನ ಬದುಕದ ದೇಕಿನೇ ಬದಲ್ ಮಲ್ತಂಡೆ ಅಂಚಂಡ ಆ ಪುಸ್ತಕ ಓವು ಸರ್. ಈ ಪ್ರಾಜೆಕ್ಟ್ ಏನ ಕೈಗೆ ತಿಕ್ಕನಾಗ ಎಂಕ್ ಮದ್ಮೆ ಅದು ಬಜಿ ರಡ್ಡರೆ ವರ್ಷ ಆಯ್ತೀನಿ ಒಂದು 30 ವರ್ಷ ಪಿರಾವುದ ಕತೆ ಈ ಪ್ರಾಜೆಕ್ಟ್ ಏನ ಕೈಗೆ ತಿಕ್ಕನಾಗ ಯಾನದಲ್ಲ ದುಂಬು ಪಿರ ಆಲೋಚನೆ ಮಲ್ದಜಿ ಬುಡೆ ದಿಜೋಕ್ಲೇನ ಬಿಡ್ದು ಈ ರಿಸರ್ಚ್ದ ಬೆತ್ತಡ್ಡು ಹಿಮಾಲಯ ಪರ್ವತ ಗುಪ್ಪಿದಾಡ್ದು ಅಂತೀಯ. ಹಿಮಾಲಯ ಪರ್ವತದ ಬರಿಟಿತಿನ ಶಿವಾಲಿಕ್ ಪರ್ವತ ಶ್ರೇಣಿಗೆ ಪೋದು 15 ವರ್ಷ ರಾತ್ರಿ ಪಗೆಲು ಅಗಲ್ನೊಟ್ಟಿಗೆ ಇತ್ತೆ ಅಗಲ್ನ ಜೀವನ ನುತ್ತುದು ಎಂಕ ಆಯ್ನ ಅನುಭವಲೇನು ಎಂಕ ತಿಕ್ಕಿನ ಮಾಹಿತಿಲೇನು ಮಾತು ಒಟ್ಟು ಸೇರಾದು ಯಾನು ಬರಿತಿನ ಪುಸ್ತಕ ಘೋರ.
ಅಘೋರಿಯಲ್ಲಿನ ಬದುಕಿನ ತೂದು ನಮ್ಮ ಮಸ್ತ್ ಕಲ್ಪೆರೆಗೊಂಡು ಅಗಲನ ಬದುಕು ತೂನಗ ನಂಗೆ ಅವು ಮಸ್ತ್ ವಿಚಿತ್ರ ಅಂತ ಹೋಜೋಡು ಆಂಡ ಐಟ್ ಜಗತ್ತಿಗೆ ತೆರೆದ ಮಸ್ತ್ ಸತ್ಯಲು ಉಂಡು. ಈ ಸತ್ಯ ಅಸತ್ಯದ ನಡುಟಿತಿನ ವ್ಯತ್ಯಾಸನ ತೆರೆಯೊಂಡ್ರೆಗೆ ಯಾನು ಪ್ರಯತ್ನ ಮಲ್ತೆ ಹಾಂ ಅಂದ್ ಎಂಕ್ ಸಮಾಜ ನೆಪುಂಡು ಆನಿ ಯಾನು ಸೂರ್ಯ ದೇವರು ಪಡ್ಡೈದ ಕಡಲಡು ನೀಯರೆ ಪೋಪಿನ ಪುರ್ತೋಡು ಗಂಗಾ ಸುದತ ಮಟ್ಟೆಳ್ಡು ಕಾಶಿ ವಿಶ್ವನಾಥ ದೇವರನ ಪುಣ್ಯ ಭೂಮಿದ ಮಣ್ಣಿಗೆ ಯಾನು ಕಾರು ದೀವನಗ देवराज सेव्यमान पावनांघ्रि पंकजं व्यालयज्ञ सूत्रमिन्दुशेखरं कृपाकरं नारदादि योगी वृन्दवन्दितं दिगम्बरं काशिकापुराधिनाथ. ಗಂಗಾ ಆರತಿದ ರಂಗದ ಬಲ್ಪುನು ತೂದು ಚಂದ್ರ ದೇವರು ತೆಲಿತೊಂದೆ ಬರೋಂದಿತ್ತೇರು. ಕಾರ್ ಪತಂ ಪೋಂದುಲೆ ಸರ್ ನರಕತೆ ಸರ್ ಅವೇನು ನರಕದ್ದು ನಮ ಪನಲಿ ಅಕಲ್ನ ಜೀವನ ಅಂದು ಪಂಪನೆ ಹಿಡ್ದ ಒಂಜಿ ಸಾಧನೆ ಅಂದು ಪನಲಿ. ಅಯ್ಯೋ ಅಂಚಂಡ ಅಗಲು ಅಂಚಪುರ ಇಪ್ಪೇರಿ ಹಾ ಅಘೋರಿಲು ಆಪಿನ ಪಂಡ ಆತು ಸುಲಭದ ಕೆಲಸತ್ತೆ ಸುರುಟಾಯೇ ಘೋರ ದೀಕ್ಷೆ ಜೊತೆ ನೋಡು. ಅಂಚಂಡ ಜನಸಾಮಾನ್ಯರಿಗೆ ಆ ದೀಕ್ಷೆ ತಿಕ್ಕುಜೆ ಸರ್ ತಿಕ್ಕೊಂಡು ತಿಕ್ಕಂತ ದಾನೆ ಅಂಡ ಐಕ್ ಐತವೇ ಆಯ್ನ ಕಟ್ಟುಪಾಡಲುಂಡು ರೀತಿ ರಿವಾಜುಲುಂಡು. ಹಾ ಒಯ್ ಘೋರ ದೀಕ್ಷೆ ಜೊತೆ ನೋಡು ದುಂಬು ಸುರುಟು ಮುಖ್ಯವಾದ 4 ನಿಯಮನ ಪಾಲನೆ ಮಲ್ಪಡು. ಸುರೂತ ನಿಯಮ ಪಂಡ ಅಯ್ಯ ಲೌಕಿಕ ದಕ್ಕಿದ ಕಾಮ ಕ್ರೋಧ ಮದ ಮತ್ಸರ ಆಸೆ ಆಕಾಂಕ್ಷ ಸುಖ ದುಃಖ ಒಂದನ್ನು ಮಾತ ತ್ಯಾಗ ಮಲ್ಪಡು. ಆಚಿಯೋನು ಅಯನೇ ಸ್ವೀಕಾರ ಮಲ್ತಂದು ಬದುಕನ ಕ್ರಮ ಅವು ಸುರುತ ಹಂತ. ರಡ್ಡನೆ ಹಂತ ಪಂಡ ಸ್ಮಶಾನ ಹೊಡಿತಿನ ಕಪಾಲನ ಮಾತ ಒಟ್ಟು ಮಲ್ತದು ಊರಿಡಿ ತಿರ್ಗದು ಭಿಕ್ಷೆ ಬೇಡದು ಆಯನ ಬಸಿರನ್ನ ಆಯನೇ ಜಿಂಜೋ ನೋಡು. ಮೂಜಿನದ ಹಂತನೆ ಸ್ಮಶಾನ ವಾಸ. ಹಾ ಸ್ಮಶಾನೊಡೆಯ ರಾತ್ರಿ ಬಗೆಲಿತ್ತದು ಅಲ್ಪ ಐತನ ಪ್ರೇತಾತ್ಮಲನ ಆತ್ಮನು ಶುದ್ಧ ಮಲ್ತದು ಶಿವನ ಪಾದ ಮುಟ್ಟವಡು.
ಪುನಃ ದಯ ಮೂಸೊಂದುಲ್ಲೆ ಸರ್. ಹಾಂ ಅಕಲು ದಮನ ಭೂಮಿಗೆ ಪೋಪೇರು ಅಲ್ಪ ಕೋಂತು ದಿನ ಮಾತ ಪುಣತ ಸಮಾಧಿನ ಮೂಸುತ್ತುವುದು ಐಟು ಪೊಣ್ಣು ಪೊಣ್ಣು ಅವು ಬಂದು ನಾಡ್ದು ಪತ್ತುವೇರು ಅಂಚಂಡ ಅವು ಪೊಣ್ಣನ ಪುನಃ ಬಂದ ಈಗ ಎಂಚ ಗೊತ್ತಾಪುಡು ಸರ್. ಅವ್ವೇ ಅಕಲ್ನ ಸಾಧನೆ ಸಿದ್ಧಿ ಪೊಣ್ಣು ಪುಣ ಒಂದು ನಾಡ್ದು ಪತ್ತದು ಅವೇನು ಗರ್ತದ ಲಕ್ಕಾದು ಆ ಪೊಣ್ಣನ ಪುಣಕು ಅಲಂಕಾರ ಮಲ್ತದು ಐತೊಟ್ಟಗಾಯೆ ಒಂಜಿ ದಿನ ಬದುಕೊಡು ಐಡ್ದು ಬೊಕ್ಕ ಐತ ಆತ್ಮನು ಶುದ್ಧ ಮಲ್ತದು ಅಯೇ ಶಿವನ ಪಾದಗೂ ಅರ್ಪಣೆ ಮಲ್ಪೊಡು ಒಂದು ಮೂಜನೇ ಹಂತ ಆಂಡ 4ನೇ ಹಂತ ಐಡ್ಲ ಕಠೋರ ವೈನ ಅವೇ ನರ ಮಾಂಸ ಭಕ್ಷಣೆ. ಇಂಚ ನರಮಾಂಸ ಭಕ್ಷಣೆ ಮಲ್ತಿನ ಅಘೋರಿ ಗಂಗಾ ನದಿಗೆ ಪೋದು ಮೀದು ಸುಮಾರು 6,000 ಕಿಲೋಮೀಟರ್ ಆಗಿ ನಡತಂದೇ ಪೋದು ಗಂಗಾ ಸುದೆತ ಉಗಮಸ್ಥಾನ ಹೊಡಿತೇನ ಆಯನ ಗುರುಕು ನಮಸ್ಕಾರ ಮಲ್ಪುವೆ ಅಲ್ಪ ಅಕಲು ಪೂರ ಸೇರಿದು ಅಯಗ್ ಘೋರ ಪಂತಿನ ದೀಕ್ಷೆ ಕೊರ್ಪೇರು. ಹಾಂ ಆ ದೀಕ್ಷೆದ ಬಗ್ಗೆ ಈ ಪುಸ್ತಕ ಕೊಡು. ತನ್ನ ಬದುಕನ್ನು ಅರ್ಪಣೆ ಮಲ್ತಿನ ಅಘೋರಿ ಇಲಿ ಮುಟ್ಟಲ ಅಯನ ಬದುಕದ ಗುಟ್ಟನ್ನು ಬುಡಂದೆ ಗುರು ಮಂತ್ರನನ್ನು ಎರೆಗ್ಲಾಪನಂದೆ ಈ ಜಗತ್ತದ ಓವೇ ಒಂದು ಬದಲಾವಣೆಗಳ ಅಯ್ಯ ತರೆ ಹಾಳು ಮಲ್ಪಂದೆ ರಾತ್ರಿ ಪಗಲು ಕ್ಷಣ ಕ್ಷಣನು ಶಿವನೇ ಧ್ಯಾನ ಮಲ್ತಂದು ಭಜನೆ ಜಪ ಧ್ಯಾನ ತಪ ಯಜ್ಞ ಉನೇನು ಮಾತ ಮಲ್ತಂದು ಎಂಕು ಮೋಕ್ಷ ಏಪತ್ತಿ ಕುಣುಪಂಡು ಶಿವಟ ಪ್ರಾರ್ಥನೆ ಮಲ್ತಂದುಪ್ಪೆ ಈಗ ಶಿವನ ಜಪ ತಪ ಮಲ್ತಂದು ಅಗೋರಿಲು ಮೋಕ್ಷ ಆಗೋದು ಕಾತೊಂದೇ ಉಪ್ಪೇರಿ
ಅಗಲಿಗೆ ಒಂದೇ ಮೋಕ್ಷನ ಸರ್. ಪಂಡ್ರೆ ಗಾಪತಿ ಅವು ಅಕಲ ನಂಬಿಕೆಗೂ ಬಿಡ್ತೀನ, ಅದನ್ನು ತಿರುಗಿನ ಸತ್ಯಗೂ ಬಿಡ್ತೀನ. ಹಾಂ, ಮುಂದಿನ ನಾಡೋಳು ಪಂಡೆ ಅವು ಏತೋ ಸಂಶೋಧಕರು, ಅವು ಏತೋ ಸಾಹಿತ್ಯರು ಅಕಲನ ಬದುಕನ್ನು ಮುತ್ತಡು ತೂದು ಅಗಲಗಾಯನ ಅನುಭವಲೇನೋ ಅಗಲಗತಿಗಿನ ಮಾಹಿತಿಯನ್ನು ಪುಸ್ತಕ ರೂಪಡು ಬಿಡುಗಡೆ ಮಾಡಿದರೆ ಒಂದು ಸತ್ಯನ ಸುಳ್ಳ ಪಂಪನ ಚರ್ಚೆ ಯುಗ ಯುಗಾಂತರಗಳು ನಡತಂದೇ ಬರೋದುಂಡು. ಒಂದು ಮಾತ್ರತ್ತು ಇಂಚನೆ ಈ ಮಂಗಳಮುಖಿ ನಗರನ ಬದುಕು, ನಾಗಾಸಾಧುನಗಳ ಬದುಕು, ಸಿದ್ಧಪುದ ಪುರುಷರನ ಬದುಕು ಒಂದು ಮಾತ ನಂಬಿಕೆನ ಸತ್ಯನ ಸುಳ್ಳ ನಂಗೆ ದಾಳ ಗೊತ್ತುಜಿ. ಇನಿಕ್ಲ ಒಂದು ಸತ್ಯನ ಸುಳ್ಳ ನಂಬಿಕೆನ ಪಂಪನ ಪ್ರಶ್ನೆ ನಮ್ಮ ಎದುರು ಮಾತ ಯಕ್ಷ ಪ್ರಶ್ನೆ ಅದೇ ಒರಿತದೆ. ಒಂದು ಆ್ಯಕ್ಚುಲಿ ಇಟ್ಸ್ ಎ ಡಿಫ್ರೆಂಟ್ ಟ್ರೈ. ಯಾನ್ ಸ್ಟಾರ್ಟಿಂಗ್ ಬಂದಾಗದ ಅಂತ ಡಲ್ ಉಂಡ ಒಂದು ಏನಂತೆ ಅವು ಪಾತೆರೊಂದು ಅವರ ಓಪನ್ ಆಗಿಬಿಟ್ಟು ಹೊರಗೆ ಗೂಸ್ ಬಾಂಬ್ಸ್ ಬರ್ತದೆ. ಸ್ಟಾರ್ಟ್ ಅವೇನು ಕೊಂಪೋಯಿನ ರೀತಿ ಎಡ್ಡೆ ಆಯ್ತು ನೆನ್ಸಿನ ಮಣ್ಣ ಬೇಲ್ದಾಲು ಶೀಲ್ಡ್ ಅಂತ ಇರ್ತಪಾಡ್ನು. ಇಟ್ಸ್ ಎ ವೆರಿ ನೈಸ್ ಕಾನ್ಸೆಪ್ಟ್ ಆಫ್ ಸ್ಟೋರಿದ ಉಲೈ ಪೊಗ್ಗುನ ಕಾನ್ಸೆಪ್ಟ್, ಲವ್ಲಿ ಕಾನ್ಸೆಪ್ಟ್. ಅವು ಸ್ಕ್ರಿಪ್ಟ್ ಐ ಥಿಂಕ್ ಇಟ್ಸ್ ಕಮ್ ಔಟ್ ರಿಯಲಿ ಗುಡ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಬೊಕ್ಕ ಒಂಜಿ ಥ್ಯಾಂಕ್ಸ್ ದಾದಾ ಬಣ್ಣಕ್ಕೆ. ಓಕೆ, ಅಗೋರಿನ ಬಗ್ಗೆ ಈತ ಎಂಕ್ಲೆಗೆಲ್ಲ ಜಾಸ್ತಿ ಗೊತ್ತುಜಿ, ಬೇಸಿಕ್ ಗೊತ್ತು ಇಂಚ ಇಂಚ ಗೆ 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 ಅಂದೆ ಅವು ಅಂದಾತ ಅಂದ್ಲ ಗೊತ್ತಿಜಿ. ಬಟ್ ಎಂಗಳು ಕೇಂದ ಇಂಚಿ ಇವನ್ ದುಂಬು ಈ ಬೇತೆ ದೇಶವ್ರದ್ದು ಬತ್ತಿನ ಕೊಲೇನು ಅಗೋರಿನ ಕೊಲೆ ಅಟ್ಯಾಕ್ ಮಲ್ತಿ ಸತಿಗೆ ಅಕುಲ್ ಪಿರಾ ಸೋಪಾದೇರಂದು ಪಣ ಎಲ್ಲಿಯ ನಂಬರ್ಸ್ ಮಲ್ಲ ನಂಬರ್ ಸೈನಿಕರಲ್ಲ ಸೋಪಾದೇರು ಪಣಗ ಹೊರ ಅಕ್ಲಿಗೆ ಗರ್ವ ಬಾತಂದ ಅಕ್ಲು ಎರೆನ್ಲ ತೂಪುಜೇರನ್ ಲೆಕ್ಕವು ಹಿಸ್ಟ್ರಿಡುಂಡು. ಐ ಥಿಂಕ್ ಒಂಜಿ ಟೋಟಲ್ ಒಂಜಿ ಹೊಸ ಲೋಕ ಗೊತ್ತಂಪಯಾರು. ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಒಂಜಿ ಇಡೀ ಒಂಜಿ ಉತ್ತರ ಭಾರತದ ಅಘೋರಿನಕ್ಲ ಬದುಕೆಂಚೈತಿ ನಾವೇನು ತೋಚ್ಪವನ ಚಿನ್ನ ಪ್ರಯತ್ನ ಮಲ್ತಾರೆ ನಿಕುಲು ಅವನ್ ದೃಶ್ಯ ಕಂತದು ಅವನ್ ಕಟ್ಟದು ಎಂಚ ಒಂಜಿ ಮೈಟ್ ಆ ಒಂಜಿ ಸಾಹಿತ್ಯ ಪಡೆ ನಂಚಿನ ಒಂಜಿ ಪುಸ್ತಕ ಬೊಕ್ಕ ಐತ ಬರಹಗಾರೆ ಅಕಲ್ನ ನಡುತ್ತ ಪಾತೆರಡು ಅವು ಓಪನ್ ಆಪುನು ಒಂಜಿ ಇಡೀ ಕಥಾರೂಪ ಅನಾವರಣ ಆಪುನು ಐಟ್ ಇಡೀ ಕಲಾತ್ಮಕತೆ ತೋಜೊಂದುಂಡು ಒಂಜಿ ಪನ್ಪುನ ಆ ಡಿಫ್ರೆನ್ಸ್ ಬಿಟ್ವೀನ್ ಕಮರ್ಷಿಯಲ್ ಆ್ಯಂಡ್ ಆರ್ಟ್ ಅಂತ ಪನ್ನಾಗ ಆರ್ಟ್ ಅಂತ ಪನ್ಪುನ ಒಂಜಿ ಆ ಕಾನ್ಸೆಪ್ಟ್ ಮಿತ್ತಿತ್ತನು ಅವು ಆಯ್ತಾ ಆ ದುಂಬುದಿದ ನಿಕ್ಲು ಕಥೆನ ನಡೆನು ಕೊನೋತೀನಿ ಬಾರಿ ಶೋಕ್ ಆತನು ಯಾಕೆ ಮುಲ್ಲ ಒಂಜಿ ತಾಟಿ ಬಟ್ಟುವನು. ಥ್ಯಾಂಕ್ ಯು ಸರ್. ಅಂಚನೆ ಪ್ರತಿ ದೃಶ್ಯನು ಕಟ್ಟಿನಾಗ ಅವನ ಕನರ ಒಂಜಿ ಸೆಟ್ದ ಯೂಸ್ ಆತನು ಫುಲ್ ಕ್ಲೋಸ್ಡ್ ನಿಕ್ಲು ಇಂಟರ್ಚೇಂಜ್ ಆಪುನ ಐಟು ಉಲಾಯ್ಡ್. ಬಟ್ ಅವು ಎಂಕ್ ಒಂದು ಸೈಡ್ ಆ ಕಥೆ ಪನ್ನಗರೆ ಈ ಮೇಟು ಓಪನ್ ಆದ ಪನ್ಪುನು ಪಿರ ಕ್ಲೋಸ್ ಆಪುನು ಪಿರ ಪನ್ಪುನು ಅವು ಐಡ್ದ ಜಾಸ್ತಿ ಎಂಚಿನ ಎಕ್ಸ್ಪೆಕ್ಟೇಷನ್ ಇತ್ತು ಪಂಡ ಒಂಜಿ ಏನೋ ಐತೆ ಪಂಡ್ಲಕ್ಕನೆ ಕಲಾತ್ಮಕವಾದಿತ್ತಿನ ಒಂಜಿ ನಾಟಕ ರೂಪಡು ಮಾತ್ರ ಒಂಜಿ ನಾಟಕ ರೂಪನು ಕಂತಿನ ಕಲಾಶಿಲ್ಪ ಹಿಂಗೆ ಗೊತ್ತುಂಡು ಮಸ್ತ್ ಆಂಡ ಎಫರ್ಟ್ ಮಾತ್ರ ಭಾರಿ ಶೋಕು. ಸ್ಕ್ರಿಪ್ಟ್ ಅಂತೂ ಸೂಪರ್ ಎಡ್ಡೆ ಆತನ ಐಕ್ ಪಂಡ್ರೈಜಿ ಸ್ಕ್ರಿಪ್ಟಿಗೆ ಅಂಚನೆ ನಿಕಲು ಮಾತ್ರಲ್ಲ ಪ್ರಯತ್ನ ಪಾಡ್ದಾರ ನೆಕ್ ಎಡ್ಡೆ ಬೈದನು ಎಡ್ಡೆ ವಾಡ್ ಈ ಕಾನ್ಸೆಪ್ಟ್ ಹೆಂಗೆ ಮಸ್ತ್ ನ್ಯೂ ಅಂದ ಅನಿಸಂಡು ಆ್ಯಂಡ್ ಯಾನ್ ಮಸ್ತ್ ನಿಕ್ಲಿಗೆ ಹ್ಯಾಟ್ಸ್ ಆಫ್ ಮನ್ಪದ ಪಂಡ ಇಂಚಿನ ಒಂಜಿ ಗಟ್ಸ್ ಬೋರ್ಡು ನ್ಯೂ ದಾದಾಂಡ ಟ್ರೈ ಮನ್ಪರ ಸ್ಟೇಜ್ ಇಟ್ ಆ್ಯಂಡ್ ಯು ಪೀಪಲ್ ಹ್ಯಾವ್ ಡನ್ ಇಟ್ ವೆರಿ ಗುಡ್. ಆ್ಯಂಡ್ ಎಂಕ್ ಓಲ ಒಂಜಿ KGF ಬೊಕ್ಕ ವೇದ ಫಿಲ್ಮ್ ಅಂಚಿಂದ ಮೂವಿದು ಇಲ್ಲ ಕಾಣು ದಾಯಪಂಡ ನಾರ್ಮಲಿ ಒಂಜಿ ಬುಕ್ಡ್ ಸ್ಟೋರಿ ಓಪನ್ ಆದ ಬೊಕ್ಕ ದ ಮೂವಿ ಆ್ಯಕ್ಚುಲಿ ಸ್ಟೋರಿ ಓಪನ್ ಆಪುಂಡು. ಸೊ ಅಂಚಿಂದ ಒಂಜಿ ಬ್ಯಾಕ್ಗ್ರೌಂಡ್ ಸ್ಕ್ರಿಪ್ಟ್ ದೀದು ಈ ಅಘೋರಿನ ಸ್ಟೋರಿನ ಓಪನ್ ಅಪ್ ಕೊಡ್ತಿನ ಮಸ್ತ್ ಲಾಯ್ಕ್ ಅಂದ ಅನಿಸನ್. ಸೊ ಒಂಜಿ ಲೇಖಕರು ಎಂಚ ಬಿಹೇವ್ ಮನ್ಪೋಡು ಆ ಬಾಡಿ ಲ್ಯಾಂಗ್ವೇಜ್ ಆ್ಯಂಡ್ ಒಂಜಿ ಕೆಲಸದಾರ ಎಂಚ ಪೋಡಿದು ಅಕಲೊಟ್ಟಿಗೆ ಒಂಜಿ ಅರ್ನ ಕೆಲಸನ ಮಂತೊಂದುಪ್ಪೇರು ಆ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ಲ ಅಕಲ್ನ ಡೈಲಾಗ್ ಕಾನ್ವರ್ಸೇಷನ್ ಮಸ್ತ್ ಲಾಯ್ಕ್ ಆದಿತ್ತು ಆ್ಯಂಡ್ ಇಟ್ ವಾಸ್ ವೆರಿ ವೆರಿ ನ್ಯಾಚುರಲ್ ಸರ್, ವೆರಿ ಗುಡ್ ಆನ್ ದ್ಯಾಟ್ ಪಾರ್ಟ್. ಆ್ಯಂಡ್ ಈ ಕಾನ್ಸೆಪ್ಟ್ ಬಗ್ಗೆ ಪನ್ನಡ ಅಂದಾಂಡ ಶಿವ ಬೊಕ್ಕ ವಿಷ್ಣು ದೇವರು ರಡ್ಡು ನಮಕ್ ಈ ಕಾನ್ಸೆಪ್ಟ್
ಬ್ಲೆಂಡ್ ಮನ್ಪೊಲಿ ಪಂಡ ವಿಷ್ಣುದೇವರು ನಮಕ್ ನಾರ್ಮಲಿ ಆಧ್ಯಾತ್ಮಿಕದಾದ ಸೂಚನೆ ಕೊರ್ಪೆರ್ ಪಂಡ ಲೌಕಿಕದ ಮಾತ ಬದುಕನ್ನು ಅನುಭವಿಸದು ಮೋಕ್ಷನ ಪಡೆಯಲಿ ಶಿವದೇವರದಾದ ಪನ್ಪೇರ್ ಪಂಡ ಅಲೌಕಿಕದ ಪಂಡ ಓಲ ಅನುಭವ ದೊತ್ತನಂದೇ ಮೋಕ್ಷದ ಸಾಧಿಲ್ನ ಪಡೆಯಲಿ ಸೊ ಅಘೋರಿ ನಕಲು ಶಿವನ ಒಂಜಿ ಘೋರ ಮೋಕ್ಷನ್ ಪಡೆಯರಿಗೋಸ್ಕರ ಘೋರ ತಪಸ್ಸತ್ತು ಘೋರ ಕಾರ್ಯಾಚರಣೆ ಪೂರ ಮಂತದ್ದು ಶಿವನ ಮೋಕ್ಷನ್ ಪಡೆಯರಿ ಸೊ ಕರೆಕ್ಟ್ ನಿಕಲ್ ಪಣ್ಣ ಈತ್ ಸ್ಟೆಪ್ಸ್ ಅಘೋರಿ ನಕಲ್ ಫಾಲೋ ಮನ್ಪದ ಪಂಡ ಯಾನ್ ಚಾರ್ಧಾಮ ಯಾತ್ರೆ ಮಂದೆ ಸೊ ಕೇದಾರ್ನಾಥ್ ಪೂರ ಪೋದ ಅಲ್ಪ ಪೂರ ಐ ವಾಸ್ ದೇರ್ ಫಾರ್ 20 days ಅಲ್ಪ ಸೊ ಅಂಚದೊಂತೆ ಅಘೋರಿ ನಕ್ಲೆ ಕೈ ತಳ್ತುತ್ತೆ ಸೊ ಒಂದೇನು ಪೂರ ಅಕುಲ್ ದಾಯ ಮನ್ಪೇರ್ ಪಂಡ ಆತ್ಮ ಮೋಕ್ಷಗೋಸ್ಕರ ಒಂಜಿ ಆಸೆಲ್ಲ ಒಪ್ಪರೆ ಬಲ್ಲಿಗೆ ನರಮನಿಡ ಸೊ ಇಜಿ ನಾವು ರೀಬರ್ತ್ ತಿಕ್ಕುನ್ಗೆ ಪ್ರಾಣಿ ಪಕ್ಷಿ ನರ ಓವಾದ್ಲ ರೀಬರ್ತ್ ತಿಕ್ಕುಂಡು ಸೊ ದಾದಲ ಆಸೆ ಒಪ್ಪರೆ ಬಲ್ಯಾಂಡ ಈತ್ ಸ್ಟೆಪ್ಸನ್ನು ದಾಟನ ಮೋಕ್ಷ ಪ್ರಾಪ್ತಿ ಆಪ್ನಂಡು ಅಘೋರಿನಕಲು ಒಂದೇತ ಕಾನ್ಸೆಪ್ಟ್ ವೈಸ್ ಪೋಪೆರ್ ಸೊ ಇಟ್ಸ್ ಎ ಗುಡ್ ಥಾಟ್ ಗುಡ್ ಪ್ರೋಸೆಸ್. ಈ ಲೇಸುದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್ ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್ ಶಶಿ ಸೋಪ್.